ತೆತ್ತಿದ ಚೂರಿಗೆ ಪೆರೆತ್ತಂದ ಪಲ್ಲೆ ಎಲ್ಲಿ ರೆಸಿಪಿ ತಪ್ಪದ ಬಾಯ್ಲ್ ಎಗ್ ಪಲ್ಟಿ ಸೂಪರ್ ಅಂತ ಒಂದು ನಿಮಿಷ ಎಂಕ ವೇದಗ ಶ್ಲೋಕಗ ಯಾರು ವೇದಿಗ ಸೂಪರ್ ಸೂಪರ್ ಎಗ್ ಲವರ್ ಸೇರ್ಪುರ ಉಲ್ಲರ್ತಲೆ ತೆತ್ತಿದ ಲವರ್ ಸೇರ್ಪುರ ಉಲ್ಲರು ಈ ಒಂಜಿ ವಿಡಿಯೋನು ನಿಗಲು ಸೇವ್ ಮಾಡ್ತವನೆ ಅಮ್ಮ ಕಜಿಪ್ಪು ಕಾಲಿ ದಾಲ್ ಸಾರಿ ಎಪ್ಪುನು ದಾಲ್ ಸಾರಿ ಅದಾಗಲ್ಲ ದಾಲ ಮಸ್ತ್ ನಮ್ಮ ತಿನ್ನೋಡ ನಿಜ ದಾಲ್ ಸಾರಿ ಯಾವಿನಿಕ್ ಓದಿಯಾನ ಎಲ್ಲೋ ಎಕ್ಸಾಮ್ ಎಲ್ಲ ಇಂಗ್ಲಿಷ್ ಅಡಿಗೆಲ್ಲ ಎಕ್ಸಾಮ್ ಮುಗಿಯುಂಡ ಅಮ್ಮ ಎಂತು ಅಜ್ಜನ ತೆತ್ತಿ ಮಲ್ದೆ ಇರತ್ತೇವು ಅವು ಮಲ್ಪುಗನೆ ಅವು ಎಡ್ಡೆ ಟೇಸ್ಟ್ ಆಗ್ತದೆ ತೆತ್ತಿ ಏನ ಬಾಯ್ಲ್ಡ್ ಎಗ್ ಪಲ್ಟಿ ಬಾಯ್ಲ್ಡ್ ಎಗ್ ಪಲ್ಟಿ ಎಡ್ಡೆ ನಾವು ಎಡ್ಡೆ ಅಜ್ಜನ್ ತೋಜ ಇಲ್ಲ ಕಲಾಪುನತ್ತು ವಿಡಿಯೋ ಪೂರಗಲ್ಲ ವಿಡಿಯೋಡಿಗೆ ಏನೊಂದಿಲ್ಲ ಇರತ್ತೆ ಅಜ್ಜನ ರೆಸಿಪಿ ಮಲ್ಪುಗನ ಪೊಯ್ ಮಾತದೆ ಗ್ಲಾಸ್ ಅಲ್ಲಿ ಮೇಲೆ ಯಾನ ನಿಕ್ಲೇನ ಮೋಕೆ ದ ಪ್ರಿಯಾಂಕ ಸಂತೋಷ್ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ತುಡರದ ಬಲ್ಪು ವೇದ ಬಂಡಿ ಲೆಕ್ಕ ಎಂಕಲಿಗೆ ನೀ ಕಜ್ಜಿಪ್ಪುಗು ಖಾಲಿ ದಾಲ್ ಸರ್ಮಲ್ದೇರಮ್ಮ ಒಂದು ಸೈಡ್ ಹಿಡ್ದು ದಾದಾಂಡಲ ಬೋಡತ್ತೆ ಅಮ್ಮ ಐಕಿತ್ತೆ ಎನ್ನ ಪಪ್ಪನ ಒಂದು ರೆಸಿಪಿ ಉಂಡು ಆರು ಮೊರಣೆ ಅತ್ತೆ ಮಲ್ತೀನಿ ಪಣ ದುಂಬುಗುರು ಮಲ್ತೊಂದಿತ್ತೇರು ಮೊರಣಿ ಎಡ್ಡೆ ಬೆಚ್ಚ ಬೆಚ್ಚ ಮಲ್ತು ತಿಂದ್ರೆ ಕೊರಿಯರು ಮನಸ್ಸೊಟ್ಟುಗ ತಿಂಚಿನ ತಿಂದ್ರೆ ಕೊರಿಯರು ಪರ್ಲಾಯ್ಕಾದಿತ್ತರು ಅವೇನು ಪಪ್ಪ ರೆಸಿಪಿ ಬಾಯ್ಲ್ ಎಗ್ ಪಲ್ಟಿ ಅವು ಎಂಚ ಮಲ್ಪುನ್ ಪಂಡ ತೋಜಾರಿಲ್ಲ ಬಲ್ ಎಂಕಲಿಗೆ ಬಾಯ್ಲ್ಡ್ ಎಗ್ ಪಲ್ಟಿ ರೆಸಿಪಿ ಮಲ್ತಿಲಕ್ಕಲ್ಲ ಬೊಗತ್ತುಲಿ ಮುಲ್ಪ ಒಂಜಿ ಪಪ್ಪು ಒಂಜಿ ಮಲ್ಲೆರು ಎನ್ನ ಹೋಲಿ ಲೆಂಡ್ದಾಗ ನಮ್ಮ ಮೈಕುಪ್ಪುಡು ಐಟ್ ರಡ್ ಸೆಟ್ ಬರ್ಪುಡು ರಡ್ ಸ್ಪೀಕರ್ ಬರ್ಪುಡು ಐಟ್ ಒಂಜೆ ಏನಾತ ಬಂದ್ರೆ ಹಾಳಾತು ನಾವೇನು ಎಂಕಲು ಕೇಂಡ ಉಡುಪಿಡು ಐಕಾಗ್ಲು ಪಂಡೇರು ಒಂಜೆಗೆ 4 ಸಾರೆ ತೊಂಡುಗೆ ಅಂಚ ಇತ್ತೆ ಸದ್ಯೋಗು ಅವು ಗೆತೊಮ್ಮಿ 4 ಇಜ್ಜೆ ಎಂಕಲು ಅಂಚದ ಅವು ಬೊರ್ಚಿ ಒಂಜೆ ಇಟ್ಟು ಅಡ್ಜಸ್ಟ್ ಮಲ್ಪುನು ಇತ್ತೆ ಪಪ್ಪ ಅಮ್ಮ ಬರುಪ್ಪನಾಗ ಇತ್ತೆ ಎನ್ನಡ ಮೈಗಿತ್ತನ ಎನ್ನ ವಾಯ್ಸ್ ಮಾತ್ರ ಜಾಸ್ತಿ ಹೈಲೈಟ್ ಹಾಪುಡು ಪಪ್ಪನಾಡು ಅಮ್ಮನಾಡು ವಾಯ್ಸ್ ಹೈಲೈಟ್ ಹಾಪುದು ಅಂಚ ಅದು ಪಪ್ಪ ಒಂಜಿ ಐಡಿಯಾ ಮಲ್ದೇರು ಮಿತ್ತಡಿತ್ತಂಡ ಅವು 2 ಜನ ತಲ ವಾಯ್ಸ್ ಬರ್ಪುಡು ತುಲಿ ಒಂಜಿ ಕರ್ಬದಲ್ಲ ಕಿಂಚ ಮಲ್ತದು ಅವೇನು ಕಂಡಿಡ್ದು ಇದು ಐಕೆ ತುಲಿ ಯಾನಿಂಚ ಉನ್ಮಲ್ಲೆ ಒಂದೇನ ಪನ್ನಂಡ ವಾಯ್ಸ್ ನಮ್ಮ ಗಾಳಿ ಮಾತ ಬೀಚ್ ಪುರ ಪೋಯಡ ಗಾಳಿ ಮಾತ ಸೈಡ್ ದ ಪುರ ಅದು ಡಿಸ್ಟರ್ಬೆನ್ಸ್ ಬರ್ಪುಜಿ ಅಂಚ ನೀವು ಒಂದುಲ ಮಲ್ದೇರು ಅವು ಮೈಕ್ ಏಪ ಗೇತ ಮಾತ ತೂಕ ಇತ್ತ ನಮ್ಮ ರೆಸಿಪಿ ಶುರು ಮಾಡ್ಪುಗ ಇದು ಪಪ್ಪ ಮಲ್ಪೇರು ಏನ ಮಾತ ಗೇತ ನೋಡಂದು ಪಪ್ಪ ನಮ್ಮ ಒಂಜಿ 5 ಜನಕ್ಕೆ ಒಂಜಿ ಮಲ್ಪುನು ಬಾಯ್ಲ್ ಎಗ್ ಪಲ್ಟಿ 5 ಜನಕ್ಕೆ ಒಂದು 10 ಎದಿಗೆತ್ತೊಂದು 10 ಎದಿಗೆತ್ತೊಂದು ಐದು ಮೂಜಿಯನ್ನು ಮಾತ್ರ ಬೇಕು ಬೊಕ ಏಳು ನಮ್ಮ ಹೊಡಿತಿದ್ದು ಒಂಜಿ ತೋಪು ಪಾರ್ದ ಕಲತ್ತು ದೀಬಿ ಇತ್ತೆ ನೆಟ್ ಮೂಜಿ ತೆತ್ತಿನ ಬೇಕು ಅವನು ನೆಟ್ ಮರವಲ್ಲ ಒಂಜಿ ಮೂಜಿ ತೆತ್ತಿಗೆತ್ತೆ ನಮಕ್ ಬಾಯ್ಲ್ಡ್ ಎಗ್ ದಿಲ್ಲ ಕಲಾಪುಂಡು ಪಲ್ಟಿ ದಿಲ್ಲ ಕಲಾಪುಂಡು ಟು ಇನ್ ಒನ್ ಬಾರ್ಸೋಕಾಪುಂಡು ಮನಸ್ಸುಗ ಬಂಡ ಪನ್ಪಿನಿ వచ్చి ಕಾಲಿ ಅವಲ ಗಂಜಿಲ ಒನ್ನೋಲಿ ಬಾರ್ಸೋಕಾಪುಂಡು ಇತ್ತೆ ಮಂತು ತೋಜವ ತೆತ್ತಿ ಬೇಯರ ಬಾರ್ವೆ ಮೂಜಿ ತೆತ್ತಿ ಎಲ್ಲಿ ತಗೋಬೋದು ಎಲ್ಲಿ ಗ್ಯಾಸ್ ದೀವಿ ಅವು ತೆತ್ತಿ ಬೇಯೊಂದು ಉಪ್ಪುಂಡು ಅವಾಗ ನಂಗೆ ಬೋರ್ತಿನ ಮಸಾಲ ನಮ್ಮ ರೆಡಿ ಮಾಡ್ತಿದ್ದು ನಿಗಲಿಗೆ ತೋಜಾಗೈತೆ ఒక పప్ప మొరణి మల్దిది నెట్ ఇంచిన కింజ ఇటు అవు ಕಿಂಜ ಅಂಡ್ ಬಂದಿರ ಐಕ್ಯಾನ್ ಐರೋಡಿ ಉಂಡೆ ಉಡುಪಿದ ಐರೋಡಿ ಅಡೆ ಹೋದು ಒಂಜಿ ಮಲ್ಲ ಬತ್ತ ಇದೆ ಒಂದು ಲಾಯ್ಕ್ ಹಾಪುಂಗೆ ತೂಕ ಇತ್ತೆ ಫಸ್ಟ್ ಟೈಮ್ ಮಲ್ಪುಂಡು ನೆಟ್ ಎಂಚ ಹಾಪುಂಡು ತೂಕ ಕಾಯಿ ಮುಂಚೆ ಎದಿಗೆ ತೊಂದರೆ ಕಾಯಿ ಮುಂಚೆ 4 ಕಾಯಿ ಮುಂಚೆ ಇಂಚಿಡು ತೆತ್ತಿ ಬೇಯು ಲಕ್ಕನೆ ಹಚ್ಚಿದ ನಮ್ಮ ಕಟ್ ಮಾಡ್ಕೊಡದೆ ಈಗ ಮುಂಚಿದ ಬಡಿ ಮುಂಜಾನೆ ಬಡಿ ಉಪ್ಪುದ ಬಡಿ ಪೂರ ಮಸಾಲ ಅಂತ ಇವರುಂಡು ಅಂದೆ ಆನಾಗ ಪೂರ ಪಾಡ್ರ ನೀರುಳ್ಳಿ ಕಾಯಿ ಮುಂಚೆ ಪೂರ ಪಾಡ್ರ ತೋಜವೆ ನಾವು ಕೊಂದು ರಪ್ಪ ಪುಣದೆ ರಪ್ಪ ಬೊಕ್ಕ ಮೊರಣಂಜಿ ಎಂಕ್ ಕಮೆಂಟ್ ಬತ್ತಿತ್ತಡು ಪಪ್ಪನ ಹೈಟ್ ಪುರ ತೂದು ಒಂಜಿ ಕಮೆಂಟ್ ನಾವು ಡ್ಯಾನ್ಸ್ ಮಲ್ತಿತ್ತದ ಆ ವಿಡಿಯೋಗು ಕಮೆಂಟ್ ಬೈದಿರಿ ಆ ಕಮೆಂಟ್ ಸಿಕ್ಕಂಡು ನಾನು ವಿಡಿಯೋ ಇಲ್ಲ ಪಾಡುವೆ ಇರ್ನ ಪಪ್ಪ ಮಿಲಿಟರಿ ರಿಟೈರ್ಡ್ ಬಂದು ಕೇಂದಿತ್ತೇರು ಪಪ್ಪವ ನೋಡಿ ಸರ್ 6 ಮಿಲಿಟರಿ ರಿಟೈರ್ಡ್ ಬಿಡ್ತಾರೆ ಮಸ್ತ್ ಪೋಡಿಗೆ 1979 ಊರು ಬಿಡ್ತಾ ಬೊಂಬೈ ಹೋಗ್ಬೋದು ಮತ್ತದ ಊರು ಮದ್ಮೆ ಆದ ಸೀದಾ ದುಬೈಗೆ ರಟ್ಟಿನಿ 2 ವರ್ಷ ದುಬೈ ರಿಟರ್ನ್ ದುಬೈ 2 ವರ್ಷ ಇರ್ತಾರೆ 23 ವರ್ಷ 2 ವರ್ಷ ದುಬೈ 17 ವರ್ಷ ಬೊಂಬೈ ಅಂಚ ಮಿಲಿಟರಿದ ಮೂಜಿ ಡ್ಯೂಟಿ ಆತು ಅಂದಂದು ಆಡ ಕಾರಿಗೆ ಏತ್ ಪೋಡಿಗೆ ಬಂಡ ಆರು ದುಬೈ ಇಡ್ತಿರತ್ತೆ ಊರು ಬಂದಾಗ ನಮ್ಮ ಪಪ್ಪನಿಲ್ಲ ತೋಕೂರು ದೇವಸ್ಥಾನ ಪೋನಾಗ ಎದುರುಡೊಂಜಿ ಟಾರ್ಚ್ ಆರೆಗೆ ಪೆರೋಡೊಂಜಿ ಟಾರ್ಚ್ 4 ಬಂಡ ಆತು ಪೋಡಿಗೆ ಕತ್ತಲ್ಲತೆ
ಅಂಚ ಬಾಂಬೆದಾಗಲು ಬೊಕ್ಕ ಫಾರಿನ್ದಾಗ ಇಬ್ಬರು ಊರು ಬತ್ತೆ ಡಗಲ ಒಂಚೂರು ಪೊಡಿ ಉಪ್ಪು ಪಂಡ ಅಲ್ಪ ಫುಲ್ ಲೈಟ್ ಅತ್ತೆ ನಮ್ಮ ಊರುಡು ಅಂಚತ್ತು ಲೈಟ್ ಉಪ್ಪುಜಿ ಕಮ್ಮಿ ಲೈಟ್ ಅತ್ತೆ ಅಲ್ಪ ಸ್ಟ್ರೀಟ್ ಲೈಟ್ ಕಮ್ಮಿ ಉಪ್ಪುಡು ಅಂಚ ಅದು ಮೇರ್ ಪೊಡಿ ರೆಡ್ ಟಾರ್ಚ್ ಮತ್ತೆ ಒಪ್ಪಿ ಅಂಚ ಹಿಂಗೆ ಕಮೆಂಟ್ ತೋನ ಜೋರ್ ತೆಲ್ಕೆ ಬರ್ತನೆ 6 ಮಿಲಿಟರಿ ರಿಟೈರ್ಡ್ ಅತ್ತು ಫಾರಿನ್ ರಿಟೈರ್ಡ್ ಕೊತ್ತಂಬರಿ ಸೊಪ್ಪು ಕಟ್ ಮಾಡ್ತಾರತ್ತೆ ಆಮೇಲೆ ಪೂರ ಒರನೆ ಬಾರ್ದು ಬೆರಕೆ ಮಾಡ್ಕೊಂಡು ಮಿಕ್ಸ್ ಮಾಡ್ಕೊಂಡು ಒಂದು ಲೋಟೆ ಒಂಜಿ ಲೋಟೆ ಹತ್ತು ಮಲ್ಲ ತೋಪು ಪೂರ ತೆಟ್ಟಿ ಹೊಡೆದು ಮಾಡ್ತದ್ದು ಒಂಜಿ ಕೈಲಿ ಬಾರ್ದು ಒಂಜಿ ಐಕ್ ಏಳು ತೆತ್ತಿದಾಗ ಐನ ಎಗ್ ಬಾಯ್ಲ್ ಎಗ್ ಪಲ್ಟಿಗೆ ರೆಡ್ ನೀರುಳ್ಳಿ ಬಂದು ರೆಡ್ ಮೀಡಿಯಮ್ ಸೈಜ್ ನೀರುಳ್ಳಿ ರೆಡ್ ಹೆಚ್ಚ ಬಂದವು ನಂಗೆ ಹತ್ತು ಟೇಸ್ಟ್ ಬರ್ತೀವಿ ಒಂದೆಂತ ಬಾಟ್ರೆ ಕೊತ್ತಂಬರಿ ಸೊಪ್ಪು ನೀರುಳ್ಳಿ ಒಂದು ಕಾಯಿ ಮುಂಚೆ ನಾನು ನೀರುಳ್ಳಿ ಒಂಜಿ ಹಾಕಿದ್ದೀವಿ ಸಣ್ಣ ಮೂರು ಎಂಕಲ್ಲ ವಿಡಿಯೋಗ್ರಾಫರ್ ಸ್ಲೋಕು ಕಂಡು ನೀರು ಬರೋದುಂಡು ನೀರುಳ್ಳಿ ಮೂರ್ನಾಗ ಇಂಚಾಗೆ ಕಣ್ಣು ಐಕ್ಯ ಅಟಿಲ್ಲ ಕೊನೆ ಬರೋಡು ಒಂದು ಸಣ್ಣ ಎಡ್ಡ ಒಂದು ನೀರುಳ್ಳಿ 3 ದಾಂಡು ಕಾಯಿ ಮುಂಚಿ ಕೊತ್ತಂಬರಿ 3 ದಾಂಡು ಇತ್ತೆ ಒಂಜಿ 2 ಚಮಚ ಮುಂಚಿದ ಹೊಡಿ 1 ಚಮಚ 2 ಚಮಚ ಆತು ಮುಂಚಿದ ಹೊಡಿ ಬೊಕ್ಕ ಏದು ಟೇಸ್ಟ್ಗೆ ತಕ್ಕ ಉಪ್ಪು ಒಂಜಿ ಅರ್ಧ ಚಮಚ ಉಪ್ಪು ಬೊಕ್ಕ ಒಂದು ಮಂಜದ ಹೊಡಿ ಮಂಜದ ಹೊಡಿಗೆ ಏತ್ರ ಬಾಡಿ ಕಮ್ಮಿ ಹಾಕೊಂಡು ಏತ್ರ ಬಾಣ ಒಟ್ಟು ಮಂಜದ ಹೊಡಿ ಬೋಡು ಇದು ಅರ್ಧ ಚಮಚ ಬಾಡ್ಗ ಅವು ತೆತ್ತಿಗೆ ಪೊರಲ್ ಗತೆ ಪೊರಲ್ ಮುಂದಿನ ಬೆದಕ್ಕೆ ಒಂದು ದೀವಳು ಕಾಯಿನಾಗ ನೀನು ಪಾಡ ತಿಜು ಏದು ಬೋಡ ಅಂತ ಪಾಡ ಕೈಗೆ ಎತ್ತು ಬಾಡು ಚಮಚ ಬಣ್ಣದ್ದು ಕೈಗೆ ಎತ್ತು ಬಾಡು ತೆತ್ತಿ ಬೇಯ್ದು ನಂದು ನಮ್ಮೊಂದು ಕಟ್ಟಿಂಗ್ ಪುರಾವನಾಗ ತೆತ್ತಿ ಹಂಚಿಟ್ಟು ಬೇಯೊಂದು ಪುಡತೆ ಇಜಿನ ನಿಗಲು ಏನು ಮಾಡ್ಬೋಲಿ ಎಂಗಲ್ ರೆಸಿಪಿ ತೋಜಾರೆ ಬೋಡದು ತೆತ್ತಿ ಇಷ್ಟ ಬೇಕು ಅಂದಿಲ್ಲ ನಿಗಲು ತೆತ್ತಿ ದುಂಬೆ ಬೇಯ್ಪದಿಯೋದು ಅದೇ ಎಂಗನ ವೇದಕ್ಕೆ ಬಾರಿ ತೊಡು ಆತನು ಆತ ವೇದ ಅಂಚಿಡು ತೆತ್ತಿ ಬೇಯೊಂದು ಇದೆನ್ನ ಮಗ ಕೊಂಚ ಪದ್ಯವಾದ ಪ್ಯಾನ್ ಬಂಗಾರದಲ್ಲಿ ಬೊಂಬೆ ಮಾಡಿದ ಆರಂಭೆಗಿಂತ ರಂಗು ನೀಡಿದ ಭೂಮಿಗೆ ತಂದು ನಿನ್ನ ನಂಗೆ ನೀಡಿದ ಇದೇ ಒಂದು ಡೆಡಿಕೇಟೆಡ್ ಟು ವೇದ ಇದು ತೆತ್ತಿ ಬೇಯೊಂದು ಬೇಯೊಂದು ಬತ್ತದು ಅದು ಆಪಗ ಒಂದು ನಮ್ಮ ರೆಡಿ ಮಲ್ದಿ ಓಡು ಪಲ್ಟಿದ 10 ನಿಮಿಷ ಬೇಯೊಂದುಂಡು ಅಪ್ಪ ಒಂದು ತೆತ್ತಿ 7 ತೆತ್ತಿದ ಒಂದೇನೋ ಮಲ್ತದೆ ಇದು ಒಂದಿನ ತೆತ್ತಿ ರಾಜ ಮೈ ಪೊಡಿದೆ ಅವೆಡ್ಡೆ ಹಾಪುಜಿ ಆಯ್ಕೆ ಒಂದು ಮಲ್ತಾನೆ ದೋಸೆ ಮಲ್ತಿದ್ದ ಬಂದ ಮಲ್ತಿ ಓಡು ತೆತ್ತಿ ಅರ್ಧ ಸುತ್ತಿದ್ದು ಒಂಜಿ ಆನುಗಡಿ ಒಂಜಿ ಪೊಣ್ಣುಗಡಿ ಆನುಗಡಿಲ್ಲ ಪೊಣ್ಣುಗಡಿಲ್ಲ ಇದು ದರ್ತದಾನತೆ ಐಕು ಒಂದೇ ಮಂಜಲ್ ಕೊಟ್ಟು ಬರೋದು ನೆಕ್ಕು ಯಾಕಂದ್ರೆ ಪಾಡ್ದ ಐಕು ನೆಕ್ಸ್ಟ್ ದೂರ ಮಂಜು ಬರೋಣ ಅವು ಕಲರ್ ಬರ್ತು ನನ್ನ ಕಲಪು ನಾನು ದೋಸೆ ಕಲತಿದ್ದ ಕಲಪು ಒಂದು ಬ್ಯಾಚುಲರ್ಸ್ ಬಂತಿದ್ದಾರೆ ಜೊತೆ ರಪಕ್ಕ ಕೈಪದಾಲೆ ಇದ್ರೆ ಗಂಜಿ ಮಲ್ತಿಂದ ಉಪ್ಪಾಡಿತ್ತನ ಒಂದು ಇತ್ತನ ಯಾವ್ದಾ ಒಂದೇ ನಿಮಿಷ 2 ನಿಮಿಷ ಅದನ್ನ ಹಾಕೊಂಡು ಅವು ತೆತ್ತಿಯಲ್ಲಿ ಬೇಪದಿ ಓಡಿದಿಲ್ಲ ಮಕ್ಕಳಿಗೆಲ್ಲ ರಪ್ಪದ ಬೇಲೆ ರೆಡಿ ಆಗ್ತದೆ ಬೀಟ್ ಸರಿಯಾ ಓಡದೆ ಸೊ ಒಂಜಿ ವಾಟಿ ಮೈ ಪರೈತೆ ಕೈಲಿ ಮೈ ಪರ ಕೈ ಮೈ ಪನ ತೋಜಬೇಕು ತೆತ್ತಿಡು ಕ್ರ್ಯಾಕ್ ಬರುಡು ಅದಾಗ ತೆತ್ತಿ ಬೇಯ್ತಿಲ್ಲ ಯಾವ ಬೇಯ್ತೀನಿ ಯಾವ ಬಂದ್ ಮಾಡಿ ನನಗೆ ಚಪ್ಪಲಿ ಪಾತಿ ಬರುತ್ತೆ ಚಪ್ಪಲಿ ಬಾರಡು ಅಂತ ಬರ್ತಾರೆ ಚಪ್ಪಲಿ ಬಾರದೇನೆ ಒಂದು ತೆತ್ತಿ ಬೇಯ್ತಾರೆ ಜಾದಿಪೆ ಒಂದೇನು ಸುರು ನೀರು ಗೂಸೋದು ಚೌಳ ನೀರು ಬರ್ದೀವು ಚೌಳ ನೀರು ಒಂದು 2 ನಿಮಿಷ ನದಿಯೋಡು ಅವು ಚೂರಿ ಸರಿ ಬಿಟ್ಟು 2 ನಿಮಿಷ ನದಿಯೋಡು ಚೂಲಿ ಐತೆ ಬಿಟ್ಕೊಂಡು ಜಾಸ್ತಿ ಚೂಲಿ ಎತ್ತನ ಚೂಲಿ ಜಪ್ಪನ ಕಾತೋದಿಲ್ಲ ಸ್ಲೋ ಯಾವ್ದಾದ್ರು ಮಲ್ದಿ ಎಗ್ಗದ ಚೂಲಿ ಹಂಗೆಪ್ಪೆ ಅದಾಗ ಈ ವಿಡಿಯೋ ಮಲ್ಪಲೆ ಬೊಕ್ಕ ಐತೆ ಏನೋ ಟ್ರಿಕ್ಸ್ ಉಂಡಿಗೆ ಪಂಪೆಗೆ ತುಕಕ್ಕೆ ಏನ್ಲೆ ಒಂದು ಚಪ್ಪಲಿ ಒಯ್ ಮುಂದೆ 2 ನಿಮಿಷ ಇತ್ತೆ ಪನ್
ಆಕ್ಚುಲಿ ಎತ್ತಂದಿಲ್ಲ ಮುಂಚ ತೆತ್ತಿ ಪರ್ಫೆಕ್ಟ್ ತೆತ್ತಿದ ಚೂರಿಗೆ ಎಪ್ಪೆರಿತ್ತಂಡ ಪಲ್ಲೆ ಕಾಲವಾರ ಪ್ಲೇಸ್ ಲೋಕು ಅಂಚನ ಆತಿಥಿ ಬೋಲು ಬಾಯ್ಕೆ ಓಡಾಗ ಬಾಯ್ಕೆ ಬಗ ತೆತ್ತಿದ ಚೂರಿಗೆ ಎಪ್ಪೆರಿತ್ತಂಡ ಸಂಪರ್ಕಿಸಿ ನಮ್ಮ ಶ್ಲೋಕ್ ಫೈನಲಿ ಮೂಜಿ ತೆತ್ತಿದ ಚೂಲಿ ಲಕ್ಕದಾಂಡು ತೆತ್ತಿನ ரெண்டு துண்டு மந்திவோடு ஐ கொஞ்சம் பல்லு காட்டுதேனவா பல்லு காட்டுது கொஞ்சம் தெத்தி நடுவு இஞ்சி தீயுது 1/4 இன்ச்ச இஞ்சி வந்து நான் ரெண்டு துண்டு நான் தொழில் ಅದೇ ಬಿಷದಿನ ನಂಗೆ 5 ಮಾಸಕ್ಕೆ ಸೆಪರ ಹೋಗುಂಡು ಆಜಿ ತುಂಡು ಇತೆಂಗ್ 5 ಜನಲ್ಲ 5 ಮಲ್ಪ ಒಡ್ಡ ಒರಿನ ಮಲ್ಪ ನಂಚ ಫೈನಲಿ ನಮ್ಮ ರೆಸಿಪಿ ಸ್ಟಾರ್ಟ್ ಏನೇ ರೆಸಿಪಿ ತಪ್ಪದ ಬಾಯ್ಲ್ ಎಗ್ ಪಲ್ಟಿ ಗ್ಯಾಸ್ ಪತ್ತ ಗ್ಯಾಸ್ ಚಾಲ್ ದೀರಿ ನೀನು ಬೆಚ್ಚ ದಿಯೋಡು ತೂ ಮೆಲ್ಲದಿ ಒಡದೆ ಮೆಲ್ಲದಿ ಓಡು ಕಮ್ಮಿ ದಿಯೋಡು ಹೌದು ಚೀನಿ ಮಣ್ಣಾಗ ಎಣ್ಣೆ ಬಣ್ಣ ಮೀಡಿಯಂ ಫ್ಲೇಮ್ ದೀರಿ ಮತ್ತೆ ಪ್ಯಾನ್ ಕಾಯಿಂಡು ಚೂರು ಎಣ್ಣೆ ಬರೋಡವೆ ಚೂರು ಚೂರು ಎಣ್ಣೆ ಬರೋಡು ಕಾಯಿಂಡಿತ್ತೆ ಎಣ್ಣೆ ಕಾಯಿಂಡು ಎಣ್ಣೆ ಪಾಡು ತುಳಿ ಅದೇ ಪಾಡ್ದು ಒಂದು ಚಮಚ ಒಂಚೆತ್ತಿದಾತು ನಮ್ಮ ನೆಕ್ ಪಾಡು ನೋಡು ಉಡುಪೋಡು ಅದು ನಮ್ಮ ಪೋಡು ಪಾಡಿಯ ತಯಾರು ಮಾಡಿದ ಮುಂಚಿದ ಪೊಡಿ ಮಸಾಲ ಮುಂಜಾದ ಪೊಡಿ ಉಪ್ಪು ಏದು ಪೊಡಿ ಅದು ಖಾರ ಪಾಡೋರು ಕಾಯಿ ಮುಂಚಿ ಕೊತ್ತಂಬರಿ ಸೊಪ್ಪು ಚೂರು ಪಾಡೋರು ನೀರುಳ್ಳಿ ಏದು ಬೋಡ ಹತ್ತೆ ಬಾಡು ಹೆಚ್ಚು ಬೋರ್ಡ್ ಒಂದು ಇಜ್ಜಿ ಜನ ಕಾಯರ ಬಿಡೋಣ ನಾವು ಒಂದು ಮಸಾಲ ನಮ್ಮ ಈ ಕಡೆ ಮಲ್ತಿದ್ದ ಮಂಜದ ಪೊಡಿ ಉಪ್ಪು ಮುಂಚಿದ ಪೊಡಿ ಹೌದು ಅವು ನೀರುಳ್ಳಿ ತುಂಡು ಬಂದಿತ್ತು ನಾವು ಗ್ಯಾಸ್ ಮೆಲ್ಲದಿ ಓಡು ಅವ್ರು ಜೋರು ಅವು ನಮ್ಮ ಆಡಿದ ನಮ್ಮ ಕಾಯಿ ಉಂಡವು ಕರಂಚಿ ಉಂಡವು ಈಗ ಅದು ಹೊಡ್ದು ನಾನು ಗ್ಯಾಸ್ ಅಂತ ಲೇಟ್ ಹಾಕೊಂಡು ಆಮೇಲೆ ಎಡ್ಡೆ ಹಾಕೊಂಡು ಬಾಯ್ಲ್ ಎಗ್ ಪಲ್ಟಿ ಇಂದೆನ ಬಾಯ್ಲ್ ಎಗ್ ಆಂಡು ಪಲ್ಟಿದ ಬೂರ್ದು ನಾನು ಪಲ್ಟಿ ಅಂದ್ರೆ ಪಲ್ಟಿ ಒಂದು ಅರ್ಥ ಪಲ್ಟಿ ಮೇಲೆ ಪೋಡು ಪಲ್ಟಿ ಕೆಲ ಹೆಂಗೆ ಪಲ್ಟಿ ಬರ್ಚಿ ಬಂದ ಇಂಚರಿಗೆ ಎತ್ತುಕೊಂಡು ನಾನು ಆಗಲೇ ಬೋರ್ತಿಲ್ಲ ತಿನ್ ಬೇರೆ ಪಲ್ಟಿ ಕೆಲ ಪಲ್ಟಿ ಆಪುಜಿ ಕೆಲವರಿಗೆ ಆಪ್ರಾಯ್ ಅಂತ ಬೇರೆ ಆಪ್ರಾಯ್ ಎಲ್ಲ ಎಡ್ಡೆ ಹಾಕು ಆಪ್ರಾಯ್ ಕೊಲ್ಲ ಇಂಚ ಎತ್ತಿದ್ದು ಕೊರ್ನ ಹಾಕೊಂಡು ಕಮ್ಮಿನ ಹಾಕೊಂಡ್ಗೆ ಇತ್ತೆ ಇಂಚ ಪಲ್ಟಿ ಬಾಂಡ ಪಲ್ಟಿ ಹಾಕೊಂಡು ಸೂಪರ್ ಅಂತೇಳಿ ಎಡ್ಡೆ ಬಲ್ಟೆ ಅನ್ನದೆ ಎಡ್ಡೆ ಬಲ್ಟೆ ಒಂದು ಎಡ್ಡೆ ಉಂಟು ಬಾಜಾರ ಎಡ್ಡೆ ಉಂಟು ನೆಟ್ಟು ಮಲ್ಪೋಲಿ ಮಲ್ಪೋಲಿ ಅವನಿಗೆ ಕಿನ್ನೆ ಇತ್ತಿನ ಅವನಿಗೆ ಕಿನ್ನೆ ಇತ್ತಿನ ಐಕೆ ಅನ್ಕಂದಿ ಒಂದುಲ ಕಂದೆ ಬೊಕ್ಕ ನಮ್ಮ ಪಿತ್ತಲೆದ ಚಾಮಲ್ಪುನಲ ಕಂದೆ ಅವು ಉಂಟು ಬಾಜಾರಿ ಮೂರು ವಿಡಿಯೋಗ್ರಾಫರ್ ಬಡ ಒಂದುಂಡಿಗೆ ಅಂತೇಳಿ ನಾನು ತೊಲೆ ಒಂದೇ ಗೆತ್ತಿದೆ ನಮ್ಮ ತಿನ್ಬಿನೇಕು ಪಾಡೋಡು ಅಲ್ಲೇ ಸೂಪರ್ ಉಂಡು ಕೇಸೋಗ ಅಂತೇಳಿ ಸೂಪರ್ ಉಂಡು ಅದು ತಿಂದ್ರೆ ಲಾತೆ ಸೂಪರ್ ಉಂಡು ಟ್ರೈ ಮಾಡಿ ಪ್ಲೇನ್ ಇದು ಒಂದು ಚಾತ ಬಾಂಬೆ ಪಿತ್ತಲೆ ನೈರೋಡಿ ಪಿತ್ತಲೆ ಎಡ್ಡೆ ಅವ್ ಬಕ್ಕ ಪಂತೇರು ಅದು ತಿಂಗೋಡು ಬಕ್ಕ ಗುಲಾಯಿದ ಕಲಾಯಿಗೆ ಅವ್ ಕಲಾಯಿ ಪೋಂಡ ಪತಲೆ ಇಂಕುಲು ಪಾಡ್ಕೊರ್ಪ ಪಂತೇರು ಎಡ್ಡೆ ಹಾಪುಣಿ ನಾನು 19 ದಿನ ಪರ್ತೆ ಚಾನ ಇತ್ತು ಲೈಕ್ ಹಾಪುಣಿ ಅದೇ ಸೋಗಾಪುಣಿ ಅಮ್ಮ
ಇತ್ತೆ ಒಂಜಾಡು ಇತ್ತೆ ಒಂಜಾಡು ನಾನು ನೆಕ್ಸ್ಟ್ ಮಲ್ಪೋಯಿಂಗ್ರು ಬೇರೆ ಬೇರೆಗೆ ಐನಾರು ಒಕ್ಕಣಿಗೆ ತೋಜ ಇತ್ತೆ ನಾಲಾಂಡು ನಾಲಾಂಡು ನನ್ನ ಐನೇ ಸ್ಟಾರ್ಟ್ ಇತ್ತೆ ಐನೇ ಸ್ಟಾರ್ಟ್ ಲಾಸ್ಟ್ ಆ್ಯಂಡ್ ಫೈನಲ್ ಇತ್ತೆ ಕ್ವಶನ್ ಆದಾದ ಬಂದಿಡ ಕ್ವಶನ್ ಆದಾದ ಬಂದಿಡ ಅವ್ನು ಆಚಿನ ದೋರಿದ್ನತಿ ಅವ್ರ ತೆತ್ತಿಗೆ ಎಕ್ಕಂದು ಚಿಲ್ಲಡೈ ಯಾನ್ ಬಂದ್ಬಿನಿ ಯಾನ್ ಮಲ್ಲ ಹೆಂಗ್ ಬೋಡಂದು ವೇದ ಬಂದ್ಬಿನಿ ಯಾನ್ ಕಿಂಗ್ ಹೆಂಗ್ ಬೋಡಂದು ಶ್ಲೋಕ ಬಂದ್ಬಿನಿ ಯಾಮಂಡೆ ಅದಲ್ಲ ಹೆಂಗೆ ಜಾಸ್ತಿ ಬರ್ತೀನಿ ಹೆಂಗೆ ಬೋಡ್ ಬಂಡೆ ಅದು ಶ್ಲೋಕ ಜಾಸ್ತಿ ಆಕಾರ ಆಗ್ತಿಂಗೆ ಅಂದೆ ಇದು ಅವ ಹೆಂಕಿ ಏನೇಗೆ ಸಿಕ್ಕೊಂಡು ಲಾಸ್ಟಿಗೆ ಪಪ್ಪ ಏನೇ ಬರ್ಬಾರ್ದು ಹೆಂಗ ಪಪ್ಪ ಅದ ಪ್ರಿಪೇರ್ ಪಪ್ಪ ಏನೇ ಅವನ್ ನಿಮಿಷ ಎಂಕ ವೇದಗ ಶ್ಲೋಕಗ ಯಾರು ವೇದಿಗ ಆರೆ ಅಪ್ಪ ವೇದನೇ ಸೈಡ್ ಅದೇ ವೇದ ಬಿಟ್ಟೆನೆ ಸೈಡ್ ಕಾವೈದೆ ಸೊ ಕಾಯಿನೆ ತಿರುಗೋಡು ತಿರುಗೋಡ ತಿರುಗೋಡು ಸೋಪು ತಿರುಗೊಂಡು itu unian tu kita unian yang kon ban peran last final tu malah tojunda tu ada size banda ate warni size pura tu verunda iki sere malla aw kaillo je leka warnu banda nigal malla degitonni ajine de ajine deitundi papa churunda adu churati last man baru ne palti tele Pasti baru ya. Ale, baru pokok. Nek cur bandai aja baru nanti. Last dah. Cur kami di. Last dah bandai aja baru deh. Ada tentu deh, mana toju nih ya papa. Deh. Apa boleh juicy tikkuda deh. Apa unet juicy undet deh. Net juicy ji. Unet undet juicy. Jujur. Apa arlai kap. Kena ada apa? Red bread di na burger side tendu ande unadu ande idenne paadve ale yo barmalla super ite enkala ready atundu onasugla ready malde enkulu super paadle onye plate konyenchi ಸ್ವಲ್ಪ ಬಾಯ್ಲ್ಡ್ ರೈಸ್ ಯಾವ ದಾಲ್ ಸಾರ್ಲುಂಡು ಅಮ್ಮನ ದಾಲ್ ರೆಡಿ ಆತಂಡು ನುರ್ಗೆ ಪಾರ್ದು ದಾಲ್ ಸಾರ್ ನುರ್ಗೆ ತೊಲೆ ಏನೇ ಮಾತು ನುರ್ಗೆ ಬರ್ತಿ ಹೆಂಗೆ ಬೋಡ್ ಬೋರ್ಡ್ ഞങ്ങൾ ಬೋರ್ಡ್ ನುರ್ಗೆ ಬರ್ತು ದಾಲ್ ಸಾರ್ ಪಂಡ ಪನ್ಪಿನಿ ಬರ್ತಿ ಶೋ ಕಾಪ್ 5 ಸ್ಟಾರ್ ಸೈಕಲ್ 7 ಸ್ಟಾರ್ ಸೈಕಲ್ ತುಲೆ ನಿಂಚೆ ತಿಂದ್ರೆ ಲಾಯ್ಕ್ ಹಾಕೊಂಡು ಬ್ರೆಡ್ ಪಪ್ಪ ಮಲ್ಲಕ ರಡ್ಡು ಬ್ರೆಡ್ ದೀದು ಒಂದೇ ದೀ ತಿಂದ್ರೆ ಲಾಯ್ಕ್ ಹಾಕ್ಬಿಡು ಇಲ್ಲೇ ಜ್ಯೂಸಿ ಎರಡು ಜ್ಯೂಸ್ ಉಂಡದ ತೆನ್ನ ನಮ್ಮ ಒಣಸ್ ಮನ್ ಪೊಡು ಬಾಯ್ಲ್ಡ್ ರೈಸ್ಲ ದಾಲ್ಲ ಇಂಚ ಉಣ್ಣಾಗ ಇಂಚ ಗೆತ್ತದು ಒಂದೊಂದು ತುಂಟಿ ನೋಡು ಸೂಪರ್ ನಾಗದಿದೆ ಇನ್ನಿತ್ತ ಎಂಕಲ್ನ ರೆಸಿಪಿ ಬಾಯ್ಲ್ಡ್ ಎಗ್ ಪಲ್ಟಿ ನಿಗಲಿಗೆ ಇಷ್ಟ ಆತನಂದೇನುವೆ ಎಗ್ ಲವರ್ ಸೇರ್ಪುರ ಉಲ್ಲರ್ತಲೆ ತೆತ್ತಿದ ಲವರ್ ಸೇರ್ಪುರ ಉಲ್ಲರು ಈ ಒಂಜಿ ವಿಡಿಯೋನು ನಿಗಲು ಸೇವ್ ಮಲ್ತವನೆ ಅಂಚನೆ ಈಗ ಫ್ಯಾಮಿಲಿ ಮೆಂಬರ್ಸ್ಗೆ ಈ ಒಂಜಿ ವಿಡಿಯೋನು ಶೇರ್ ಮಲ್ಪಲೆ ನಿಕಲ ಫ್ಯಾಮಿಲಿಗೆ ಈ ಒಂಜಿ ರೆಸಿಪಿನ ಮಲ್ತು ಕೊರ್ಲೆ ಬಕ ಎಂಚ ಆತನ ಪಂಡದು ಕಮೆಂಟ್ ಇಡ್ ಪನ್ಲೆ ನಾನು ಒಂಜಾತ್ ಎಡೆಡ್ ರೆಸಿಪಿ ದೊಟ್ಟಿಗೂ ಅಂಚನೆ ಇನ್ಫಾರ್ಮೇಟಿವ್ ವೀಡಿಯೋಸ್ ದೊಟ್ಟಿಗೂ ಯಾನು ನಿಕಲನ ದುಂಬತ್ತು ಬರ್ಪೆ ಅದು ಮುಟ್ಟ ಎನ್ನ ಚಾನಲ್ ತುಡರ್ದ ಬೋಲ್ಪು ಅಂತ ಒಂದು ಪ್ಲೇ ದಿಸ್ ಇಸ್ ಪ್ರಿಯಾಂಕಾ ಸಂತೋಷ್ ಸೈನಿಂಗ್ ಆಫ್ ಮಾತಾರೆಗ್ಲಾ ಬಾಯ್ ಬಾಯ್